ನಮಸ್ತೆ ಮಾತೆರೆಗ್ಲ ತನ್ವಿ ಕಿಚನ್ ತುಳುನಾಡ ಪೊರ್ಲಿಗೂ ಮಾತೆರೆಗ್ಲ ಸ್ವಾಗತ. ಇನಿ ಯಾನೊಂಜಿ ಚಿಕನ್ ಪೆಪ್ಪರ್ ಕಬಾಬ್ ಎಂಚ ಮಲ್ಪುನು ತೋಜದು ಕೊರ್ಪೆ ಐಕಾದು ಅರ್ಧ kg ಚಿಕನ್ಗೆ ತೊಂದೆ ವಿದ್ ಬೋನು ಬೋನ್ಲೆಸ್ಗೆ ತೊಂದೆ ಐಕ್ ಮೇಯ್ನ್ ಆದು ಎಡ್ಡೆ ಮುಂಚಿಗೆ ತೊಂದೆ ತುಲೆ ಒಂಜಿ ಪುಂಡಿಗೆ ತೊಂದೆ ಅವೇನು ಎಂಕುಲು ಇಲ್ಲಡು ಮಿಕ್ಸಿಡ್ ಪೊಡಿ ಮಲ್ತಿಗೆ ತೊನೋಡು ತುಲೆ ನಮ್ಮ ಪೊಡಿ ಮಲ್ದಿನ ಆಂಡ ಐತೆ ಟೇಸ್ಟ್ ಲಾಯ್ಕ್ ಹಾಪುಂಡು ಬೊಕ ಐಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ಗೆ ತೊಂದೆ ಒಂಜಿ ಮಲ್ಲ ಸ್ಪೂನ್ ದಾತಿಗೆ ತೊಂದೆ ಬೊಕ ಮುಂಚಿದ ಪೊಡಿ ಒಂಜಿ ಮಲ್ಲ ಸ್ಪೂನ್ ದಾತಿಗೆ ತೊಂದೆ ಆಪ್ಷನಲ್ ಖಾರ ಇಷ್ಟ ಅಂತ ಜಾಸ್ತಿ ಇಲ್ಲ ಪಾಡೋಲಿ ಬೊಕ ಕಸೂರಿ ಮೇಥಿ ಒಂಜಿ ಸ್ಪೂನ್ ದಾತಿಗೆ ತೊಂದೆ ನೆಟ್ಟು ಒಂಜಿ ಎಲ್ಲೆ ಸ್ಪೂನ್ ದಾತು ಗರಂ ಮಸಾಲ ಜೀರಿಗೆ ಪೊಡಿ ಕೊತ್ತಂಬರಿ ಪೊಡಿಗೆ ತೊಂದೆ ಬೊಕ ಕಾರ್ನ್ಫ್ಲವರ್ ಅರ್ಧ ಕಪ್ಪು ಮೈದಾ ಹಿಟ್ಟು ಅರ್ಧ ಕಪ್ಪುಗೆ ತೊಂದೆ ರುಚಿಗೆ ತಕ್ಕ ಉಪ್ಪು ಒಂಜಿ ತೆತ್ತಿ ಒಂದು ಪುದೀನ ಒಂಜಿ ಪುಂಡಿ ದಾತು ಕೊತ್ತಂಬರಿ ಒಂಜಿ ಪುಂಡಿ ದಾತು ಒಂದೇನು ಮಿಕ್ಸಿಡ್ ಸಣ್ಣ ಪೇಸ್ಟ್ ಮಲ್ತಿಗೆ ತೊನ್ಗ ಬೊಕ ಒಂದು ಚಿಕನ್ ಪೂರ ಮ್ಯಾರಿನೇಷನ್ ಮಲ್ಪುಗ ಫಸ್ಟ್ ಪೇಸ್ಟ್ ಮಲ್ತಿಗೆ ತೊನ್ಗ ತುಲೆ ಒಂಜಿ ತೆತ್ತಿಗೆ ತೊಂಡೆ ತುಲೆ ಒಂದಿತ್ತೆ ಮಸಾಲೆ ಮ್ಯಾರಿನೇಟ್ ಮಲ್ಪರೆ ಮೈದಾ ಕಾರ್ನ್ಫ್ಲವರ್ ಬೊಕ್ಕ ಮುಂಚಿದ ಪೊಡಿ ಪಾಡಿ ತುಲೆ ಖಾರ ಇಷ್ಟ ಹಣ್ಣು ಜಾಸ್ತಿ ಪಾಡಲೆ ಒಂದು ಪೂರ ಮಸಾಲ ಪಂಡೆತೆ ಅವು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ತುಲೆ ಎಡ್ಡೆ ಮುಂಚಿ ಒಂತೆ ಪಾಡ್ಗ ಒಂತೆ ಬೊಕ್ಕ ಮಿತ್ ಒಂಚೂರು ಕಬಾಬ್ ಫ್ರೈ ಆಯ್ಬೇಕ ಪಾಡ್ರೆ ಬೋಡು ಒಂಜಿ ತುಲೆ 1/4 ಸ್ಪೂನ್ ದಾತು ಗೆತ್ತದಿಯೇ ಖಾರ ಇಷ್ಟ ಏನಾಗಲು ಜಾಸ್ತಿ ಇಲ್ಲ ಪಾಡೋಲಿ ಕಸೂರಿ ಮೇಥಿ ಒಂದು ಪಾಂಡ ಒಂದು ಟೇಸ್ಟ್ ಮಸ್ತ್ ಲಾಯ್ಕ್ ಬರ್ಪುಂಡು ತುಲೆ ತಿಕ್ಕೊಂಡು ಒಂದು ಶಾಪ್ ಲೇಡ್ ಮತ್ತು ಉಪ್ಪು ರುಚಿಗೆ ತಕ್ಕ ಉಪ್ಪು ಟೇಸ್ಟಿಗೆ ಎತ್ತು ಬೋಡ ಆತು ಪಾಡಲೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಉಪ್ಪಿತ್ತು ಅಂತೆ ಕಮ್ಮಿ ಪಾಡಲೆ ಬೆಳ್ಳುಳ್ಳಿ ಬೊಕ್ಕ ಕಾಯಿ ಮುಂಚಿ ಬೇರ್ಸೊಪ್ಪು ಬೋಡನ್ನು ಕಟ್ ಮಲ್ತದ್ಲ ಪಾಡೋಲಿ ಪೇಸ್ಟ್ ಮಲ್ತದ್ಲ ಪಾಡೋಲಿ ಒಂದು ಎಣ್ಣೆ ಪಾಡಿ ಐಕೆ ಇತ್ತೆ ಪುದೀನಾಲ ಕೊತ್ತಂಬರಿ ಪೇಸ್ಟ್ ಮಲ್ತದೀತತೆ ಅವೇನು ಪಾಡೋದಿಲ್ಲ ತುಲೆ ಬೊಡ್ಡ ಕಟ್ ಮಲ್ತದ್ಲ ಪಾಡೋಲಿ ಪೇಸ್ಟ್ ಮಲ್ತ ಪಾಡೋ ಅಂತ ಟೇಸ್ಟ್ ಲಾಯ್ಕ್ ಬರ್ಪುಂಡು ಒಂದೇನು ಪೂರ ಮಿಕ್ಸ್ ಮಲ್ತಿಗೆ ತೊನ್ಗ ತುಲೆ ಮಸಾಲ ಮತ್ತ ಮಿಕ್ಸ್ ಮಲ್ತಿಗೆ ತೊಂಡು ಐಕೆ ಒಂಜಿ ಲಿಂಬೆದ ರಸ ಪಾಡ್ಲೆ ಮಸ್ತ್ ಲಾಯ್ಕ್ ಆಪುಂಡು ಬೊಡ್ಡ ಒಂಜಿ ಚಮಚ ವಿನೆಗರ್ಲ ಪಾಡೋಲಿ ಇಜಿನ ದೈಲ ಪಾಡೋಲಿ ಒಂಜಿ ಕೊಜಪ್ಪ ಒಂಜಿ ಅರ್ಧ ಕಪ್ ದಾತು ಪಾಡೋಲಿ ಚಿಕನ್ ಸಾಫ್ಟ್ಲ ಬರ್ಪುಂಡು ಟೇಸ್ಟ್ಲ ಬರ್ಪುಂಡು ಅರ್ಧ ಲಿಂಬೆ ಪಾಡ್ಗ ತುಲೆ ಮಾತ ಮಸಾಲ ಮಿಕ್ಸ್ ಮಲ್ತಾಂಡ ಐಕೆ ಚಿಕನ್ ಪಾಡೊಂದುಲ್ಲ ಒಂದೇನು ಲಾಯ್ಕ್ ಮಲ್ತು ಮಸಾಲ ಮೊರೆ ಪೊಡವೇನು ಲಾಯ್ಕ್ ಮಲ್ತು ಕಲಪೊಡು ಮಿಕ್ಸ್ ಮಲ್ತಿಗೆ ತೊನ್ಗ ಒಂದೇನು ತುಲೆ ಮಸಾಲ ಮತ್ತ ಲಾಯ್ಕ್ ಮಲ್ತು ಮಿಕ್ಸ್ ಮಲ್ತು ದೀತ ಕೋಟಿಂಗ್ ಎರೆ ಜಾಸ್ತಿ ಬೋರ್ಡ್ ಆಗಲು ಅಂತೆ ಮೈದಾ ಬೋರ್ಡ್ ಅಂಡ ಕಾರ್ನ್ಫ್ಲವರ್ ಅಂತೆ ಜಾಸ್ತಿ ಪಾಡ್ಲೆ ಜಾಸ್ತಿ ಕೋಟಿಂಗ್ ಇತ್ತಿನಲ್ಲ ತಿನ್ರೆಗೆ ಟೇಸ್ಟ್ ಆಪುಜಿ ಎಡ್ಡೆ ಮುಂಚಿದ ಟೇಸ್ಟ್ ಮಾತ್ರ ಗೊತ್ತಾಪುಜಿ ತುಲೆ ಒಂದಿತ್ತೆ ಅರ್ಧ ಗಂಟೆ ಇಂಚೆನು ಮುಚ್ಚಿದಿಲ್ಲ ಅರ್ಧ ಗಂಟೆ ಬೊಕ್ಕ ಲಾಯ್ಕ್ ಟೇಸ್ಟ್ ಆಪುಣ ಆಯ್ಬಕ್ಕ ಎಣ್ಣೆಡು ಓವ್ಲ ನಿಗಲು ಯೂಸ್ ಮಲ್ಪನ ಕುಕ್ಕಿಂಗ್ ಆಯಿಲ್ಡ್ ಡೀಪ್ ಫ್ರೈ ಮಲ್ತಿಗೆ ತೊನ್ಗ ಅರ್ಧ ಗಂಟೆ ದೀಕ ಒಂದೇನು ಇಂಚೆನೆ ತುಲೆ ಲಾಯ್ಕ್ ಚಿಕನ್ ಮಸಾಲ ಮತ್ತು ಹೋಯ್ತೊಂದು 1/2 ಅವರ್ ಆ್ಯಂಡ್ ಅರ್ಧ ಗಂಟೆ ಆ್ಯಂಡ್ ಇದೇನು ಒಂದೇನು ಕುಕ್ಕಿಂಗ್ ಆಯಿಲ್ ಓವ್ಲ ಯೂಸ್ ಮಲ್ಪಲೆ ಅವು ಎಣ್ಣೆ ಬೆಚ್ಚದಿತ್ತು ನಾವು ಬೆಚ್ಚಾವಡು ಬೆಚ್ಚಾಯ್ಬೇಕು ಒಂದೇನು ಡೀಪ್ ಫ್ರೈ ಮಲ್ತಿಗೆ ತೊನ್ಗ ತುಲೆ ಎಣ್ಣೆ ಲಾಯ್ಕ್ ಬೆಚ್ಚಾಂಡ್ ಇತ್ತೆ ಕಬಾಬ್ ಫ್ರೈ ಮಲ್ತಿಗೆ ತೊನ್ಗ ಮಸ್ತ್ ಶೋಕ್ ಹಾಕೊಂಡು ಒಂಥರ ಡಿಫ್ರೆಂಟ್ ಟೇಸ್ಟ್ ತುಲೆ ನಿಗೆಲ್ಲ ಟ್ರೈ ಮಲ್ಪಲೆ ಕೋಟಿಂಗ್ ಜಾಸ್ತಿ ಬೋಡಿಸಿನಗಳಿಗೆ ಏನು ಪಂಡೈತೆ ಒಂತ ಜಾಸ್ತಿ ಮೈದಾ ಕಾರ್ನ್ಫ್ಲವರ್ ಮೈದಾ ಪಾಡಿಸಿ ಕಾರ್ನ್ಫ್ಲವರ್ ಅಂತ ಜಾಸ್ತಿ ಪಾಡ್ದು ಒಂದು ಫ್ರೈ ಆವಡಿದ್ದೆ ತುಲೆ ಒಂದು ಫ್ರೈ ಆಂಡ್ ತುಲೆ ಮಸ್ತ್ ಕರೆಂಟದ ಕಾಯ ಹೊಡ್ಸಿ ಅದಾಗ ಪುದೀನದ ಕೊತ್ತಂಬರಿ ಫ್ಲೇವರ್ ಕಸೂರಿ ಮೇಥಿ ಬಾಗಿನ ಟೈಟ ಫ್ಲೇವರ್ ಮಾತ್ರ ತಿಕ್ಕುಜಿ ತುಲೆ ಒಂದು ಫ್ರೈ ಆಂಡ್ ಗೆಪ್ಪುಗ ಮತ್ತೆ ಕುಡೋರತ ಪಾಡ್ಗ ಫ್ರೈ ಆರಿಗೆ ಕುಡೋರತ ಪಾಡ್ಗ
ಕಬಾಬು ಬೋನ್ಲೆಸ್ನ ಒಂದು ಟೇಸ್ಟ್ ಜಾಸ್ತಿ, ಖಾಲಿ ಬೋನ್ಲೆಸ್ಸೇ ಮಲ್ತಂಡ ಆತನಿತ್ತ ಟೇಸ್ಟ್ ಗೊತ್ತಾಗುಜಿ. ವಿದ್ ಬೋನ್ಲೆಸ್ಲ ಮಲ್ತಲೆ ಲಾಯ್ಕ್ ಹಾಕೊಂತೀನಿ. ಒಂದು ಸೆಕೆಂಡ್ ಒಂದಿಲ್ಲ ಫ್ರೈ ಆವಾಡು ತುಲೆ ತನ್ವಿ ಕಿಚನ್ ಸ್ಪೆಷಲ್ ಚಿಕನ್ ಪೆಪ್ಪರ್ ಕಬಾಬ್ ರೆಡಿ ಆ್ಯಂಡ್ ಇತನಿಕ್ಕೊಂತ ಎಡ್ಡೆ ಮಿಂಚಿ ದ ಪೊಡಿ ಒಂಚೂರು ಮಿತ್ತು ಪಾಡ್ಗ ತುಲೆ ನಿಗಲ್ ಅವರ ಟ್ರೈ ಮಲ್ಪಲೆ ಮಸ್ತ್ ಟೇಸ್ಟ್ ಆಪುಂಡು ವರ ಟ್ರೈ ಮಲ್ಪಲೆ. ನಿಗಲಿಗೆ ಈ ವಿಡಿಯೋ ಇಷ್ಟ ಅಂಡ ಪ್ಲೀಸ್ ಎಂಕೊಂಜಿ ಲೈಕ್ ಕೊಡ್ಲೆ, ಶೇರ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ. ಓಕೆ ಎಂಕ್ ಇಂಚೆನೆ ಸಪೋರ್ಟ್ ಮಲ್ತೊಂದುಪ್ಲೆ ಮಾತೆರ್ಲ ಎಂಕ್ ಎಡ್ಡೆ ಕಮೆಂಟ್ಸ್ ಕೊರ್ಪೇರು ಆಗಲೇ ಮಾತ ಥ್ಯಾಂಕ್ಸ್. ಇಂಚೆನೆ ಎಂಕ್ ಸಪೋರ್ಟ್ ಮಲ್ತೊಂದಿಪ್ಲೆ ನಲ್ಲಾತ ಎಡ್ಡೆ ರೆಸಿಪಿ ದೊಟ್ಟು ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಈ ವಿಡಿಯೋ ತುಯಿನೇಕ್ ನಿಗಲೆ ಮಾತ ಎನ್ನ ಓಡಲ್ ಜಿಂಜಿನ ಸೊಲ್ಮೇಲೆ.